ಬ್ಯಾಕ್ ಟು ಮೈ ಚಾನೆಲ್ ಸಾಯಿ ತುಳು ಬ್ಲಾಗ್. ಎಂಚೆಲ್ಲರು ಮಾತಿರಲ್ಲ ಇಕ್ಕಳು ಮಾತು ಹುಷಾರಿಲ್ಲರು ಬಂದು ಏನಿದೆ ನಾನು ಬ್ಲಾಗ್ ಮಲ್ಪಂದೆ 1 ಮಂತ್ ಮುಟ ಅವನು ಬರ್ತಾನೆ ಆಲ್ಮೋಸ್ಟ್. ಎಂಕ್ಲೆ ಕುಂತೆ ಫಂಕ್ಷನ್ ಮತ್ತು ಇತ್ತಡೆ ಬ್ಲಾಗ್ ಮಲ್ಪರೆ ಆಯ್ಚಿ ಬೊಕ್ಕ ಬಾಲೆಕ್ಲ ಶಾಲೆ ಮತ್ತು ಸ್ಟಾರ್ಟ್ ಆಂಡ್ ಅಂಚೆಂಕ್ ಬ್ಲಾಗ್ ಮಲ್ಪರೆ ಒಂದು ಇತ್ತೀಚಿ ಇತ್ತೆ ಒಂಚೂರು ಫ್ರೀ ಆಯ ಅಂಚ ವ್ಲಾಗ್ ಮಲ್ಪುಗ ಬಂದು ಇನ್ನು ಕಾಂಡೆಡ್ದೆ ಬರ್ಸ ಬರೊಂದುಂಡು ಮಸ್ತ್ ಮರಿಯೆಲ್ಲ ಸ್ಟಾರ್ಟ್ ಆಂಡತೆ ಅಂಚ ಬೊಕ್ಕ ಬೊಕ್ಕ ನನ್ನೈತೆ ಡೈಲಿ ವ್ಲಾಗ್ ಮಂತೊಂದುಪ್ಪೆ ಬ್ಯುಸಿ ತಿನ್ನಿರ್ದವರ ಮಲ್ಪರೆ ಆಯ್ಚಿ ಬೊಕ್ಕ ಎನ್ನ ಒಂಜಿ ಫ್ರೆಂಡ್ನ ಮಗಲ್ನ ಬರ್ಡೇ ಇತ್ತಡು ಐತ ಒಂಜಿ ವಿಡಿಯೋ ಕ್ಲಿಪ್ ಯಾನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday, happy birthday, happy birthday to you. ಇನ್ನಿತ್ತೆ ಈ ವಿಡಿಯೋದೊಟ್ಟಿಗೆ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಏರ್ಪುರ ಎನ್ನ ಚಾನೆಲ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಮತ್ತೆ ನಿಕ್ಲ ಬಾಯ್ ಟೇಕ್ ಕೇರ್.